ಪಂಚವರ್ಣದ ಪುಂಚದ ಮಣ್ಣುಡು ಕರಣೀಕುಲು ಜಿಡೆ ಅರತದ ಕಾಪುನಂಚಿತ್ತಿನ ಆ ನೆಲದ ಸತ್ಯ ಚಿತ್ತೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬೂರೊಂದು ಕೆಂಪೇಗೌಡನ ನಾಡಾಯಿನಂಚಿತ್ತಿನ ರಾಜಬೂಡಾಯಿನಂಚಿತ್ತಿನ ಈ ಒಂಜಿ ಬೆಂಗಳೂರು ತಮ್ಮ ಒಂಜಿಗೇಲದ ಬಂಜಿದ ಗುಜ್ಜಾರ್ಮೆಗೌಡ ಬದುದೆ ತನ್ಕುಲ್ನ ಅಸ್ತಿತ್ವ ಕಟ್ಟಿದೆ. ಐತೊಟ್ಟಿಗೆ ತನ್ಕುಲು ಬೆನ್ನಿ ಬೆನ್ಪುನಂಚಿತ್ತಿನ ಪೊರ್ತುಡು ಉಡಲ್ ಐಸಿದ ಜಿಂಜಾಯ ಕೊಡಾದು ಬದುಕಡು ನಮ್ಮ ಮಾತೆಲ್ಲ ಒಗ್ಗಟ್ಟಿಡಿತಂಡ ಮಾತ್ರ ತುಳುವ ನೆಲದ ಸಂಸ್ಕೃತಿ, ಆಚಾರ ವಿಚಾರ ಈ ಪೊಳಗಲಿನ ಪೂರ ಒಂಜಿ ಸೂತ್ರದ ಕಟ್ಟಡ ಮಾತ್ರ ನಮ್ಮ ವಿರಾಟ್ ಕಟ್ಟದ ಆ ಪರಂಪರೆ ನಮ್ಮ ದುಂಬುದ ಪೀಳಿಗೆಗೆ ಮಗದರೆ ಸಾಧ್ಯತೆ ಉಂಟು ಜೊತೆನ ಮಲ್ಲ ಅಂಗಡಿ 30 ವರ್ಷ ಪಿರಾಕಡೆ ಈ ಒಂಜಿ ತುಳುವರೆಗೂ ಪಣಪನ ಚಿತ್ರ ಬೆಂಗಳೂರದ ಕೂಟ ನಮ್ಮ ಕಾದರ್ ಮಣ್ಣಗರೆ ಒಟ್ಟೆ ಗೋಲಿ ಮಧ್ಯೆ ದಿನೊಂದಿಪ್ಪುನಗ ಒಟ್ಟಾದ ಸೇರು ಚಿತ್ತನೆ ಒಂಜಿ ಕೂಟ. ಅವು ಕಟ್ಟಿದ ಚಿತ್ತಿನ ನಮ್ಮ ರಡ್ಡು ಜನದ ಎದುರು ಕುಲಂತೀರ ಸುರುಕು ಪಾಚೇಸಿನಾಗ ಅಂಚಾನಗ ಈ ಸಂದರ್ಭ ಒಂಜಿ ಎಡ್ಡೆ ಕಚ್ಚೋ ಈ ಒಂಜಿ ಕೂಟ ಬಂತು. ಅವು ದಾಖದ ಕೇಂದ್ರ ಬಲೀಂದ್ರ ಪುರಸ್ಕಾರ, ಗರ್ಗಲ್ಲು ಕಾಯಾನಗ, ಬೊಲ್ಗಲ್ಲು ಹೂವಾನಗ, ತುಂಬೆದಟ್ಟು ಕೂಟಾನಗ, ನೆಕ್ಕಿದಟ್ಟು ಆಟಾನಗ, ದಂಡೆದಚ್ಚಿ ಮದಿಮಲಾನಗ, ಉರ್ದು ಮತ್ತೊಲಿಯಾನಗ, ಕೊಟ್ರೆಚ್ಚಿಡು ಕೊಡಿಯೇರ್ನಗ, ಮಂಜೊಳು ಪಕ್ಕಿ ಮೈಪಾಡ್ನಗ, ಅಲೆಟ್ಟು ಬೊಳ್ಳೆ ಮುರುಕುನಗ, ದಂಡೆದಚ್ಚಿ ಮದಿಮಲಾನಗ, ಕಲ್ಲ ಬಸೆ ಉಕ್ಕುಡ್ದಕ್ಕನಗ, ಅರಣ್ಯದ ಹೊಟ್ಟೆ ಓರುಡು, ಮಯನದ ಮೋಟು ಚೆಲ್ಲುಡು, ಪೊಟ್ಟುಗಟ್ಟಿ ಪೊಡಿಬದಿಲು ಪಡೆಯರೆ, ಆಟಿದ ಅಮಾಸೆಗೆ, ಸೋನದ ಸಂಕ್ರಾಂತಿಗೆ, ಬೊತ್ತೆಲ್ಲ ಕೊಡಿಪರ್ವವು, ಆಜಾಲ ಬಲಿಕರಂದದ ಈಜಾಲ ಬಲಿ ಕೊರೆಯರೆ, ತುಳುನಾಡಿಗೆ ಬಲ್ಲ ಬಲಿತರ ಪಡೆದು ಬಲಿಗೆ ಮನ ಸಾರಾದಿಗೆ ನಡೆದು ನಮ್ಮ ಕೈಗೆ ಬಜಿಲು ಬರ್ತದೆ ನಮ್ಮ ಬಲಿಯಂದ್ರನ ಉಡಲನ ಭಕ್ತಿನ ಲೆಪ್ಪು ನಂಚಿನ ಐಸಿದ ದಿನ ಅಂಚಿನ ಆ ತುಳುವಾದ ಬಲೀಂದ್ರನೇ ತುಳುವ ನೆಲಟ್ಟು ನಮ್ಮ ಭಾರಿ ಪ್ರೀತಿಲಿ ರಾಜಕುಲದ ಅರಸುವಾದ ಆರಾಧನೆ ಬಂದೊಂದು ಬರನುಳ್ಳ. ಎಕಡೆ ಸುರುಕ ಬಲ್ಲಗ ಪಂಡಿರೆ ಕೇರಳ ಉಳ್ಳಾಪುರು, ಕರ್ನಾಟಕ ಉಳ್ಳಾಪುರು. ಕೇರಳ ಕರ್ನಾಟಕ ಪಡಪುರ ವಿಭಾಗ ಮೈಸೂರು ಪ್ರಾಂತ್ಯ ಕಳೆದಾದ ಭಾಷಾವಾರು ಪ್ರಾಂತ್ಯ ರಚನೆ ಆದ ರಾಜ್ಯ ವಿಂಗಡಣೆ ಆಯ್ಬೊಕ್ಕ ಆಯ್ತು ಐದು ತುಳುನಾಡದ ವ್ಯಾಪ್ತಿಯಾದ ಸುರುಟು ಬಂಡಿನ ಕಡೆ ರಾಮೇಶ್ವರ ಗಡಿ, ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿದ ಅಂಕೋಲ ಗಡಿ, ಮುಡಾಯಿ ಘಟ್ಟ, ಪಟ್ಟಾಯಿ ಕಡಲು ಮುದು ತುಳುನಾಡ. ನಮಗೆ ಸ್ವತಂತ್ರ ಲಿಪಿ ಇರ್ತದೆ, ನಮಗೆ ಸ್ವತಂತ್ರ ಕ್ಯಾಲೆಂಡರ್ ಇರ್ತದೆ, ಅವು ಇದಕ್ಕೆಲ್ಲ ಉಂಟು. ತಿರುವನಂತಪುರದ ಮಹಾರಾಜರಿಗೆ ಪೂಜೆಗೆ ಬೆರಳೆಲ್ಲ ಚಿತ್ರದ ಸಂದರ್ಭಗಳು ತುಳುವೆಲ್ಲ ಬೆರಳೆಲ್ಲ ಲೆತ್ತೊಂಪೋಯಿ ಲೆತ್ತೊಂಪೋದಾಗ ಅಕುಲು ತಾತ್ವಿಕ ಬಲವು ತಾಡೆಯೊಳಗೆ ಈ ಶ್ಲೋಕಲೆಲ್ಲ ಬರೆಗೊಂದು ಪೋಯರೆ ಅವೆಲ್ಲ ಹೋಗು ಅರಸು ತುಯ್ಯೆ. ಹಾ, ಒಂದು ಬಾರಿ ಶೋಕು ಉಂಟು. ಉದೇ ಎಂಗಲ ಮಲಯಾಳದ ಬಳಕೆ ಬಂದು ಗಲಸೊಲಿಯ ಗಲಸೊಲಿ ಇದು ಕೊಡಿಯರೆ ಅಂಚಾದೆ ಅವನು ಮಲಯಾಳದ ಇಲಿಕ್ಕಲ ತುಳು ಮಲಯಾಳದ ಲಿಪಿ ಇದು ಬಡವನೆ. ನಂಗೆ ಗೊತ್ತಿತ್ತು ನಮ್ಮ ಅಪ್ಪೆರೆ ಒಂಬನೇ ಪರಿಚಯ ಸೇರವನ ಆ ಒಂಜಿ ಮಲ್ಲ ಸ್ಥಾನ ತುಳುವೆ ನಮ್ಮ ತುಳುವರತ್ತೆ ನಮ್ಮ ಮೆತ್ತನದ ಮನಸ್ಸಿನ ಕಲತ್ತೆ ನಮ್ಮ ತುಳುವೆ ಪೆರಕೈನ ಕಟ್ಟೆ ನಮ್ಮ ಪೂರ ಮಲವಲ್ಲ ಕಿರೀಟ ಕಟ್ಟದೆ ಮಲವಲ್ಲ ಮಂತ್ರಿನ ಕುಲಾಪ ಮಲವಲ್ಲ ಎಂಎಲ್ಎನ ಕುಲಾಪ ಮಲವಲ್ಲ ಎಂಪಿನ ಕುಲಾಪ ಮಲವಲ್ಲ ನಾಯಕನ ಕುಲಾಪ ವಿಶ್ವದಾದ್ಯಂತ ಮಲವಲ್ಲ ಸ್ಥಾನಗಳನ್ನು ಏರುವ ಆಂಡ ನಮ್ಮ ಮೂಲ ತುಳುವೆರತ್ತೆ ನಮ್ಮ ಮೆತ್ತರತ್ತೆ ನಂಗೆ ಲಡಾಯಿ ಗುಡಿ ನಮ್ಮ ಭಾಷೆಗೆ ಕನಿಷ್ಠ ನ್ಯಾಯ ಕೇಳುವ ಚೆತ್ತಿನ ಒಂದು ಸೌಜನ್ಯದ ಆ ಬೇಗದ ಬೆಪ್ಪು ನಮ್ಮ ಉಡಲುಗಳಲ್ಲಿ ಉಟ್ಕಲ್ಕಪ್ಪುಗೆ ಒಂದು ವೇಳೆ ಆ ಬೆಪ್ಪು ಇರಡ ಇಚ್ಛೆಗೆಂಡ ಯಾರ ಆ ಮಂತ್ರಿ ಆಪೆ ಯಾರ ಈ ಮಂತ್ರಿ ಅಂಡ ಮಲ್ಪೆ ಚೆತ್ತಿನ ಸ್ಥಿತಿ ಬರ್ತದಂಡ ತುಳುವ ಕೇಂದ್ರ ಕುಲಿಯೇರಿ ತುಳುವ ಕೇಂದ್ರ ಕುಲಿಯೇರಿ ಪ್ರತಿಯೊಂದು ತುಳುವೆರ ತುಳುವೆರೆಂಕುಲು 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 ಎಡದಾಟದೆ ತುಳುವಲ್ಲಿ ನ್ಯಾಯ ಕೇಳಿಕೆ ಮಾಡದಾಟ ನಮ್ಮ ರಾಜಮೂಡತ್ತೆ ವಿಶ್ವದಾದ್ಯಂತ ಸಾವಿರ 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 ಬಲೀಂದ್ರ ಪುರಸ್ಕಾರ ಕೊಟ್ಟು ತಮ್ಮನ ಬಂತಲ್ಲ ನಮ್ಮ ತುಳುವ ಬಲೀಂದ್ರಗೆ ಖಂಡಿತ ತೃಪ್ತಿಯಾವಂತ ಖಂಡಿತ ತೃಪ್ತಿಯಾವಂತ. ಪರಮ ಪೂಜ್ಯ ಕಾಮಂತರೇ ನಮ್ಮ ತುಳು ಮೃತ ಭಾಷೆಯ ಪಡುವನಂಚಿತ್ತಿನ ಸಂದರ್ಭಗಳು ಬಹಳ ಅದ್ಭುತವಾಗಿರಂಚಿತ್ತಿನ ಒಂದು ತುಳು ಸಮ್ಮೇಳನ ಬರ್ತದೆ. ತುಳುವೆರ ಒಟ್ಟುದು ಲಕ್ಕೈ ಇದೇ ತುಳುವರಂತ ಬ್ಯಾರು ಅಕುಲು ತುಳುವೆ 105% ಬ್ಯಾರಿ ಭಾಷೆದ ಅವು ಶಬ್ದಗಳು ತುಳು ಇರುವ ಪ್ರತಿಶತ ಬಾಕಿ ಕುಡಗಿರುವ ಪ್ರತಿಶತ ಬೇರೆ. ಅಖಿಲ ತುಳುವರಂತೆ ಅಖಿಲ ದೇವರ ಶೇಖರ ಪಂಡಿತರಿಂದ ನಮ್ಮ ಗೌರವಿಸಯ ಅಖಿಲ ಆರಾಧನೆ ಬಂತ ಇರಿಕಿಲ ಕೋಳೆತ್ತುವರಲ್ಲಿ ಎಗಲು ಬೋಧವತ್ತಿನ ಉದ್ಯಾಪನ ಮಾಡಲು ಅರಸರು ಭೇಟಿ ಕೊಡುವ ಚಿಂತನ ಕ್ರಮ ಉಂಟು. ನಮ್ಮ ಬಡುವುದೇ ಕ್ರಿಶ್ಚಿಯನ್ ಕಂಬತ್ತೇರಿಂದ ಆರಾಧನೆ ಬಂತ ತುಳುವಾರ ಬಲೀಂದ್ರನ ತಂದಿಡು ಇಂಗ್ಲಿಷಿಗೆ ಜಾಗಿ ಕೊಪ್ಪುನಂಡು ಪಲ್ಲಿಗೆ ಜಾಗಿ ಕೊಪ್ಪುನ ಚಿಂತನ ಉಲ್ಲೇಖ ತುಳುನಾಡಿನ ಬಲೀಂದ್ರನ ಸಂದಿಡುಂಡು. ಅದಕ್ಕೋಸ್ಕರ ಈ ತುಳುವಾರ ಬಲೀಂದ್ರ ಒಂದು ಭಾರತದ ಪ್ರಸ್ತುತ ಉಂಟು. ತುಳುವಾರ ಬಲೀಂದ್ರ ಪುರಸ್ಕಾರ ಒಂದು ನಂಗೆ ಮೇಲ್ಮಟ್ಟದ ತುಳುದುಂಡು ಎಡ್ಡೆ ಕಚ್ಚೋ ನಿಗಲು ಮತ್ತೊಂದುಳ್ಳ ಜಯಂತ್ರಾಯ ಎಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ ಭಟ್ಟ ಏನು ಚೇತನ ಸಂದರ್ಭಗಳು ಏಕಪುರ ಭಾರಿ ಒಂಜಾತ ಗೋಜಲ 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 ಅಂತ ಆಂಡ ಉಳೈ ಹೋದಾಗ ತಾಯಿಗಪ್ಪ ತುಳು ಅಪ್ಪಗೆ ನ್ಯಾಯ ತಿಕ್ಕುಜಿ ಮಾತೆಲ್ಲ ಪಣಕದೈತೆ ಎಂಗಳಿಗೆ ತುಳು ಪಾತ್ರೆ ಕೊಡುಗೆ ಹಾಕೊಂಡು ಎಂಗಳು ಇಂಗ್ಲಿಷ್ ಪಾತ್ರೆ ನಕಲು ಎಂಗಳು ಹಿಂದಿ ಪಾತ್ರೆ ಇರುವ ಎಂಗಳು ಆ ಭಾಷೆ ಪಾತ್ರೆ ಇರುವ ಈ ಭಾಷೆ ಪಾತ್ರೆ ಇರುವ ಎಲ್ಲ ಕತ್ತಲೆ ನಮ್ಮ ನೆಲಕ್ಕೆ ಆಂಗ್ಲ ಬತ್ತಿನ ಮಗ ಆ that I thought what what I don't know ಆ ಯುವ I thought ಹೂವ ಈ ರೀತಿಯ ಇಬ್ಲಿಸ್ ಬಾತಲ್ಲಿ ಹಾಕೊಂಡು ನನಗೆ ಬಟ್ಲರ್ ಇಬ್ಲಿಸ್ ಬಾತಲ್ಲಿ ಹಾಕೊಂಡು ನನಗೆ ಬೊಕ್ಕೊಂಜಿ ಭಾಷೆ ಬಾತಲ್ಲಿ ಹಾಕೊಂಡು ತಪ್ಪಡು ಸರಿ ಅವನು ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಬಾತೆರು ನಮ್ಮ ಬಾತೆರು ಈ ಒಂದು ಧೈರ್ಯ ಅತ್ತಂಡ ಈ ಒಂದು ಕನಿಷ್ಠ ತುಳು ಕಾರ್ಯಕ್ರಮಗಳಲ್ಲ ನಮ್ಮ ಇಂಥ ದಿನ ಈ ಒಂಜಿ ಕೂಟೊಡು, ಈ ಒಂಜಿ ಪೊರ್ಲ ಕಟ್ಟಿದ ಕಾರ್ಯಕ್ರಮಡು ಯಾನಿಕೆಲ್ಲ ಕೈ ಮುಗಿದ ನಟ್ಟು ದಾಯದ ಕೇಂದ್ರ ತುಳುವೆಲ್ಲ ಉಡಲು ತುಳೈ ನಮಕ್ ಲಡೈ, ನ್ಯಾಯ, ಕತ್ತಿ, ತಂದೆ, ಪೆಟ್ಟು, ಗಲಭೆ ಓಲ ಬಚ್ಚಿ ಕನಿಷ್ಠ ತುಳು ಅಪ್ಪೆ ಬಂಗಿ ನ್ಯಾಯ ತಿಕ್ಕೋಡು ಪಡುವನ ಚಿತ್ತಿನ ಒಂಜಿ ಆ ತುಡಿಪು ನಮ್ಮ ಉಡಲದ ಇಪ್ಪಡೆ ಪಡುವನ ಚಿತ್ತಿನ ಒಂಜಿ ವಿನಮ್ರವಾದ ಚಿತ್ತಿನ ಪ್ರಾರ್ಥನೆ ನಮಗೆಲ್ಲ ಮತ್ತೊಂದುಳ್ಳೆ ಐತೊಟ್ಟಿಗೆ ಮತ್ತೊಂದು ನೆನಪುದಿದೆ. ನೆಟ್ ನಮ್ಮ ಕನ್ನಡ ಭಾಷೆ ನಮಗೆ ಅಡ್ಡಪ್ಪೆ, ಕನ್ನಡ ಭಾಷೆ ನಮಗೆ ತಾಂಗಲುಂದಪ್ಪೆ, ತುಳುವಪ್ಪೆ ನಮ್ಮ ಪೆದ್ದಿಯಪ್ಪೆ. ಕನ್ನಡದ ವಾರೀತಿದ ತೊಡಕಾಪುಜಿ ಮಾಧ್ಯಮ ಮಿತ್ರರಿಗೆ ಮಾಡ್ತಾನೆ ವಾರೀತಿದ ತೊಡಕಾಪುಜಿ. ಕನ್ನಡ ಸಾರ್ವಭೌಮತ್ವ ವಾಚ್ಯನೆ ಬರುವುದು. ದಕ್ಷಿಣ ಕನ್ನಡ, ಉಡುಪಿ ಜಿಲ್ಲೆ, ನಡುವೆ ಜಿಲ್ಲೆಗಳಲ್ಲಿ ಮಾತ್ರ ತುಳು ಅಧಿಕೃತ ರಾಜ್ಯ ಆಗುವುದು, ನಮ್ಮ ರಾಜ್ಯ ಭಾಷೆ ಆಗುವುದು. ಸರಿ ತೂಲೆ ನಮಕ್ ದೆಹಲಿಡ್ ಮೂಜಿ ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆಗ್ತದೆ, ಪಶ್ಚಿಮ ಬಂಗಾಳ 5 ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆಗ್ತದೆ. ನಮ್ಮ ತುಳುವಲತ್ತೆ ಅತ್ತಂಡ ನಮ್ಮ ಕರ್ನಾಟಕಡು ಒಂಜಿ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆನಂದಂಡ ಒಂಜಿ ನೆನಪುದಿವೆ. ನಮ ಬರೆಪುನ ಓಂ, ನಮ ಬರೆಪುನ ಓಂ ಉಂಡತ್ತೆ ಅವು ತುಳುಲಿಪಿ. ನಮ ಬರೆಪುನ ಶ್ರೀ ಉಂಡತ್ತೆ, ನಮ ಬರೆಪುನ ಶ್ರೀ ಅವು ತುಳುಲಿಪಿ. ಇಂಚಿತ್ತಿನ ಪ್ರಾಚೀನ ವಿಷಯಗಳು ನಂಗೆ ಮದತ್ ಕೊಡುವ 54 ಶಿಲಾಶಾಸನ ನಂಗೆ ದಿಕ್ಕಿದ್ರೆ ಅಸಂಖ್ಯ ತಾಡೆಯೋಳಿಲ್ಲ, ಅಸಂಖ್ಯ ಕಲಬರವರು, ಅಸಂಖ್ಯ ನಮ್ಮ ಚೋಡು ಪಟ್ಟಿಯನ್ನು ನಂಗೆ ದಿಕ್ಕಿದ. ಇಂಚಾಗ ಗಿರಿಕಲಿನ ಏನು ಕೂಡ ಬರಿ ವಿಶೇಷವಾದ ತುಳುವಾದ ಬಲೀಂದ್ರ ಮಾನಾದಿಗೆ ಪಡೆದರ ರಟ್ಟಿನವರೇ ಅರ್ಥ ಕಲ್ಪಿಸವರಿ. ಒಂಜಿನೇದಾದ ಬಲೀಂದ್ರ ಬಂದ ಊರುದು ಕಣಪುದು ಕೊರ್ಪಿ ಕೈಯಲ್ಲಿ ಕುರ್ಚಿ ಬರ್ಪಿಲ್ಲ ಕತ್ತೆ ಯಾರ ಆ ಅರ್ಥವು ತಿರ್ಗಾಡು ಬಂದಿರು. ದಾಗೆಂಡ ಬಲೀಂದ್ರ ಬಂಡ ನಮ್ಮ ಸರ್ವೋತ್ತಮ ಶೆಟ್ಟಿಲಕ್ಕ ಏತು ನಿಂತುಕೊಂಡ ಒಕ್ಕಲಿನ ಬಾಬಾದ ಎಲ್ಲಿಗೆ ನಾಡಿನ ಎಂಗುಲು ಏತು ಸಾಮಾನ್ಯವಾಗಿ ಕಾರ್ಯಕರ್ತರಲ್ಲ ಸೇವನ ಚಿಂತನೆ ಕೂಡ ಉಂಟು. ನಾಯಕತ್ವ ಕೂಡ ಬಂಡ ಅಂಚ ಅಂಚ ಅವರ ಯಾರು ಆಯೆ ಅಂಚ ಅವನು ಬಂದ ಸಿದ್ಧಾಂತವನ್ನು ಅಕೇರಿದ ಒಂದು ವಿಚಾರದ ಆನಂದ ಕೇಂದ್ರ ಬಂದುಳೆ. ಇಂಥ ದಿನ ತುಳು ನಾಡಿಗೆ, ತುಳು ಭಾಷೆಗೆ ಐತವೇ ಆಯನ ಚಂದನ ಸೊಗಡುಂಟು, ಐತವೇ ಆಯನ ಚಂದನ ಪರಂಪರೆ ಉಂಟು. ನಮ್ಮ ಪೂಜ್ಯನೀಯ ಹೇಮಾವತಿ ನಮ್ಮ ಇನಿ ಭಾರಿ ಕೊಲ್ಲಗಟ್ಟದ ನಾಟಕ ಬರೆಯುತ್ತಾರೆ. ಇನಿ ಮತ್ತದನ್ನ ಮಲ್ತ ಆದರೆ ಆರೋಗ್ಯ ಆತ ಕೂಟವು ಭಾರಿ ಕೊಲ್ಲಗಟ್ಟದ ಪದ ಬರೆದು ಕೊಡ್ತೇನೆ. ಹೆಚ್ಚಿನ ಅರ್ಥಪೂರ್ಣವಾದ ಚಿತ್ರದ ಪದ ಕನ್ನಡ ಉಂಟವು. ಕಟ್ಟುವೆವು ಕಂಕಣವ ನಮ್ಮ ಅಭ್ಯುದಯಕ್ಕೆಂದು, ತಟ್ಟುವೆವು ಜ್ಞಾನದ ದ್ವಾರಗಳನ್ನು, ಸುಟ್ಟು ಬಿಡುವೆವು ಕೀಳು ಕಾಮನೆಗಳೆಲ್ಲವೂ, ಒಟ್ಟಾಗಿ ಸೇರಿ ಹೊಸ ಹುಟ್ಟು ಪಡೆಯುವೆವು. ಐತ ಒಂದೊಂದು ಅಕ್ಷರಗಳ ಸಾವಿರ ಸಾವಿರ ಅರ್ಥಂಡು. ಅಂಚಿನ ಹೇಮಾವತಿ ಅಮ್ಮ ಇದೇನು ನಾಟಕ ಮಧ್ಯೆ ಕೆಲವು ಜನ ವಿಮರ್ಶೆ ಕೊರಿಯ ಇನ್ನು ಕೃಷ್ಣ ಸಂತಾನ ಉದಮಲ್ಪಲಿಯ ನಾಟಕೀಯವಾದ ಕೊಡಲಿಯ, ತಮಾಷೆಯಾದ ಕೊಡಲಿಯ, ಕೆಲವೊಂದು ಪ್ರಶ್ನಾರ್ಥಕವಾದಗಳು. ಅವು ಎಂಚಂತ ಕೇಂದ್ರ ರಂಗವೇದಿಕೆದ ಪಿರವುದ ಅವು ಎಂಚ ನಮ್ಮ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಮಾಡ್ತಿರುತ್ತೆ. ಆ ಸಂದರ್ಭ ಇಂಚಿನ ಘಟನೆ ನಡಪಡು ಅವೇನೇ ಧ್ವಜಪಾವನ ಚಿತ್ರದ ಪ್ರಯತ್ನ ಮಾಡ್ಕೊಂಡು ಮುಖೇನ ಕೃಷ್ಣ ಸಂತಾನದ ಉಡೈದ ತಿರುಳು ದಾಯಕ ಓಡಾದ ಶಕುನಿ ದುರ್ಯೋಧನನೇ ನಾಶವಾದ ಚಿತ್ರದ ಷಡ್ಯಂತ್ರ ಬೆಂದೆ ಪಡೆದವರೇ ಕುಸೆಂದ ಮುಖೇನ ನಮ್ಮ ಉಡಲಿಗೆ ಕೆತ್ತವನ ಚಿತ್ರದ ಪ್ರಯತ್ನ ನಮ್ಮ ಅಭ್ಯರ್ಥಿರವು ನಮಗೆ ಬೆನಿಫಿಟ್ ಮಾಡಿ ಅವು ಎಡ್ಡ ಕಚ್ಚೆ ಉನ್ನತವಾದ ನಾಟಕದ ಆಶಯ ಒಂದು ನನಗೆ ಮಾತಿರಲಿಲ್ಲ. ಕುಸಂದೊಟ್ಟಿಗೆ ನಮ್ಮ ಕಥೆಗೋಡು, ಗಾತಿದೊಟ್ಟಿಗೆ ನಮ್ಮ ಕಥೆಗೋಡು. ಆಗ ಮಾತ್ರ ಅಂತಂದ್ರೆ ಆಧ್ಯಾತ್ಮದ ಸುಲಲಿತವಾದ ಸಂಗೀತದೊಟ್ಟಿಗೆಲ್ಲ ನಮ್ಮ ಪರಂಪರೆ ನಮ್ಮ ತೆರೆಯಲು ಬರುವಂತ ಆಶಯ ಕಂಡದ್ದು. ಇನ್ನಿತ ಕಾರ್ಯಕ್ರಮವು ಎರಡು ಲೆಪ್ಪಡಾದೆ ಎರಡ ಬಹಳ ವಿಶೇಷವಾಗಿ ಈ ಕಾರ್ಯಕ್ರಮದ ಉದಿಪನದ ಪುಡುಕುಡು ಎಲ್ಲ ಕೂಡು ಪಾಡ್ಪಾದೆ ತುಳುವಾದ ಬಲೀಂದ್ರ ಪಡೆಯಿನ ಚಿಂತನ ಒಂದೊಂಜಿ ಪುರಸ್ಕೃತ ಇಲ್ಲ. ಆ ಕಾರಣವಲ್ಲ ಐಕ್ ಐಕ್ ಅಖಿಲಟ್ಟು ಆ ಬಲೀಂದ್ರ ಪುರಸ್ಕಾರದ ಮೌಲ್ಯ ಜಾಸ್ತಿ ಆಗಿದೆ. ಚೇತನರಾದಿತ್ತು ನಮ್ಮ ಕುಲಾದರಾದಿತ್ತು ಹಿರಿಯರು ವಿವೇಕರಿಗೆಲ್ಲ ಕಾಲಿಟ್ಟಿದ್ದಾರೆ. ಮಾತೆಲ್ಲ ಒರಿಯರ್ ದೊರಿ, ಒರಿಯರ್ ದೊರಿ, ಒರಿಯರ್ ದೊರಿ ಪ್ರಶಸ್ತಿ ಪಡೆಯಲು ಬಾರಿ ಅರಿಹರೇ ಆಗಿದ್ದಾರೆ. ಅರಿಹರಿಗೆ ಮಾತೆಲ್ಲ ಪುರಸ್ಕಾರ ಕೊಡ್ತಾರೆ. ಇಂಚಿತ್ತಿನ ಈ ಪುರಸ್ಕಾರ ನಿರಂತರವಾದ ನಿಖಲ ಕೈಗೆ ಮಲ್ಪವನಂಚಪದ ಯೋಗವಾದವರು ತುಳುನಾಡಿದ ಸರ್ವಶಕ್ತಿಯ ಕೊರಡೆ ಪಂಡದ ಪಾತ್ರೆ ಕಂಡದ್ದು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಸರ್ಕಾರ 50 ಸೆಂಟ್ ಜಾಗೆ ಒಂದು ಅರ್ಧ ಸೌಧ ಕೊಟ್ಟರು. ಅಪಗ 2008 11 ವರೆ ಬಿಟ್ಟ ಕೊರೋನ ಆ ಸಂದರ್ಭಗಳು ನಂಗೆ 5 ಕೋಟಿ ಕಾಸು ಕೊಡ್ತಿತ್ತು. ಇತ್ತೆ 3.6 ಕೋಟಿ ಕಾಸು ಕೊಡ್ಕೊಂಡು ಅತಿ ಶೀಘ್ರವಾಗಿ ಪನ್ಪುನಂಚಿನ.